ಆಂಡತ್ತೆ ಎನ್ನ ಯಾನ್ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಅಂಚಿಡ್ದ ಆರೋಗ್ಯ ಫ್ಲೈಯಿಂಗ್ ಕಿಸ್ ಕೊರಿಯೆರ್ ಎಂಕ್ ಅಂದಂದು ಯಾನ್ ಪೊರ್ಲಾದ್ ಬೈದಿನಿಗೆ ಅಂದ್ ಸೊಲ್ಮೆಲು ಮಾತೆರೆಗ್ಲಾ ನಿಕಲೆಗ್ ಯಾನ್ ಇನಿ ಐತಾರದ ಒಂಜಿ ಪಂಡ ಒಂಜಿ ವಿಷಯ ಬತ್ತೊಂದು ಬೈದೆ. ನಮಕ್ ಸಂಬಂಧ ಪಂಡ ಯಾನ್ ಏಪಲ ಪನ್ಪೆ ಅತಾ ಅವ್ವೆ ಆಂಡ ನಮ್ಮ ದಿನನಿತ್ಯದ ಅಡಿಗೆಗ್ಲ ಅಟಿಲ್ಗ್ಲ ಸಂಬಂಧೊಗ್ಲ ಮಸ್ತ್ ಬಗೆ ಉಂಡು. ಅಂದಂದು ಆ ಅಮ್ಮನ ಒಣಸ್, ಅಮ್ಮನ ಆ ಕಜಿಪು, ಅಮ್ಮನ ಈ ಕಜಿಪು, ಎನ್ನ ದೊಡ್ಡನ ಆ ಕಜಿಪು, ಅಂಚ ಮಲ್ತೊಂದು ಇತ್ತೆರ್ ಆರ್ ಇಂಚ ಮಲ್ತೊಂದು ಇತ್ತೆರ್. ಅಂಚೆನೆ ಮಲ್ಲಮ್ಮನ ಅಕಲ್ನ ಮಾಮಿನಕಲ್ನ ಚಿಕ್ಕಮ್ಮನಕಲ್ನ ಅಂಚ ಕಣ್ಣನ ಇಲ್ಲದಲ ಅಮ್ಮನ ಇಲ್ಲದಲ ಅಂಚ ಮಸ್ತ್ ಬಗೆ ಉಪ್ಪುಂಡು. ಆ ಬಗೆಟ್ ಉಪ್ಪಡ್ ಉಪ್ಪಡ್ ಉಂಡತ ಅವು ಮಾತೆರೆಗ್ಲ ಒಂಜಿ ಚೂರು ಆಂಡಲ ಅವು ಬೋಡು. ಖಾಲಿ ನುಪ್ಪುದೊಟ್ಟುಗು ಒಂಜಿ ಚೂರು ಉಪ್ಪಡ್ ಬೊಕ್ಕ ಒಂಜಿ ಚೂರು ಕೊಜಪು ಪಾಡ್ದ್ ಉಂಡ ಆತೇ ಅವು. ನಮ್ಮ ಎಂಚಿನ ಪನ್ಪೆರ್ ಅವು ಬಡವಣ ಸತ್ತ್ ಅವು ಬಾರಿ ಒಂಜಿ ಶ್ರೀಮಂತ ಒಣಸ್ ಐತಾತ್ ರುಚಿ ಬೊಕ್ಕ ಓಲ ಇಜ್ಜಿ ಅಂದ್ ಪನ್ಪೆರತ. ಗಂಜಿಲ ಒಂಜಿ ಚೂರು ಉಪ್ಪಡ್ಲ ಖಾಲಿ ನಕ್ಕ್ ನಕ್ಕ್ದ್ ಉಪ್ಪಡನ್ ತಿನ್ಪೆರ್. ಅಂಚ ಅವು ಖಾರ ಉಪ್ಪುಂಡು. ಅಂಚನೆ ಅವು ಮಲ್ತಿನಕಲ್ನ ಕೈತ ಗುಣಲ ಉಂಡು. ದುಂಬುಗೆ ಉಪ್ಪಡ್ ಮಾತೆರ್ಲ ಉಪ್ಪಡ್ ಓಲು ಮಲ್ತೊಂದಿತ್ತೆರ್ ದುಂಬು ಅಂದ್. ಒಂಜೊಂಜಿ ಮಲ್ಲ ಮಲ್ಲ ಕೊಟ್ಟು ಕುಟುಂಬ ಕೂಡು ಕುಟುಂಬದ ಇಲ್ಲಡ್ ಪೂರ ಈ ಉಪ್ಪಡ್ ಮಲ್ಪುನು. ಅವು ಅಕಲ್ನ ಉಪ್ಪಡ್ ಬಾರಿ ಲಾಯ್ಕ್ ಆಪುಂಡು, ಮೊಕಲ್ನ ಉಪ್ಪಡ್ ಬಾರಿ ಲಾಯ್ಕ್ ಆಪುಂಡು. ಅಂಚ ಎಂಕುಲು ಎಲ್ಯ ಉಪ್ಪುನಗ ಶಾಲೆಗ್ ಪೋನಗ ಬುತ್ತಿ ಒತ್ತೊಂದು ಪೋವೊಂದಿತ್ತತ್ತ, ಯಾನ್ ಬುತ್ತಿದ ಕತೆ ಪನ್ಪುಜೆನ. ಅಂಚೆನೆ ಅದಗ ಉಪ್ಪಡ್ ಪಂಡ ಒಂಜಿ ಚೂರು ಉಪ್ಪಡ್ ಉಪ್ಪುಂಡೆ ಆ ಬುತ್ತಿಡ್. ಅವು ಎಂಕಲ್ನ ಮಲ್ಲ ಮಲ್ಲ ಮನ ಉಪ್ಪಡ್ಲ ಅಂಚನೆ ಅವು ಆರ್ ಇಲ್ಲಡ್ ಕುಡತುರು ಮಾಗಂದಡಿಟ್ ಅಂದ್ ಅರೆ ಅರೆನ ರಾಧು ಮಲ್ಲಮ್ಮ ಅರೆನ ಉಪ್ಪಡ್ಲ ಬಾರಿ ಲಾಯ್ಕ್ ಅಂದ್. ಎಂಕಲ್ನ ಪೂರ ಇಂಚಿದಕಲ್ನ ಒಂತೆ ಮಲ್ಲ ಮಲ್ಲ ಗಡಿ. ಅವು ಕುಂದಾಪುರದಕುಲು ಪನ್ಪುನಿ ಅಕಲ್ನ ಇಂಚಿನ ಮಲ್ಲ ಮಲ್ಲ ಗಡಿ ಪಂಡೊಂದು. ಅಂಚ ಒಂತೊಂತೆ ಮಲ್ಲ ಮಲ್ಲ ಗಡಿ. ಕೆಲವೆರ್ ಕೆತ್ತೆ ಉಪ್ಪಡ್ ಪಾಡುವೆರ್, ಕೆಲವೆರ್ ಪೊತುದು ಉಪ್ಪಡ್ ಪಾಡುವೆರ್. ಪೊತುದು ಉಪ್ಪಡ್ ಪಾಡುಂಡ ಅವು ಮಸ್ತ್ ಸಮಯ ಬರ್ಪುಂಡು. ಎನ್ನ ಅಮ್ಮನ ಉಪ್ಪಡ್ ಆರ್ ಏಪಲ ಕೈತುದು ಪಾಡುನು ಉಪ್ಪಡ್ ಬೊಕ ಮುಡಿ ಉಪ್ಪಡ್ ಪಾಡೊಂದಿತ್ತೆರ್. ಎನ್ನ ಪಪ್ಪಗ್ ಮುಡಿ ಉಪ್ಪಡ್ ಪಂಡ ಬಾರಿ ಖುಷಿ. ಅಂಚೆನೆ ಅಮ್ಮಗ್ ಉಂದು ಕೆತ್ತೆ ಪಂಡ ಅವು ಕೈತುದು ಮಲ್ಪುನು. ಅಂಚೆನೆ ಇನಿ ಅವೆ ಕೋಡೆ ಉಪ್ಪಡ್ದ ಸುದ್ದಿ ಬತ್ತಿರ್ನಾಗ ಮೇರ್ ಪಂಡೆರ್ ಓ ಎನ್ನ ದೊಡ್ಡಮ್ಮ ಆದಾಗ ಪೂರ ಅವು ಒಂಜಿ ಸಂಪೊತ್ತತ. ಅಕುಲು ಪೂರ ರಜೆಟ್ ಬರ್ಪುನಿಗೆ. ರಜೆಟ್ ಬನ್ನಗ ದೊಡ್ಡಮ್ಮ ಪೂರ ಅರೆನ ದೊಡ್ಡಮ್ಮ ಎಂಕಲ ದೊಡ್ಡಮ್ಮನೆ ಉಪ್ಪಡ್ ಅಲ್ಪ ಮಾತೆರೆಗ್ಲ ಅವು ಪನ್ಪುನಿ ಮೇರಿ ಎನ್ನ ಕಡೆನೇ ಪನ್ಪುನಿ. ಅವುಗೆ ರಜೆಟ್ ಬನ್ನಗ ಪಾಡುನಿಗೆ ಪೂರ ಮುಂಚಿ ಮಾತ ನುಂಗರೆ ದೀಪುನಿ ತಡ್ಪೆಡ್ ಪೂರ ಅಂದಂದು ಅವು ಪೂರ ಸಾಸೆಮೆ ಮಾತ ಉಂದು ಮಲ್ತುದು ಪರಡಾದ್ ಪಂಡ ಅವೊಂಜಿ ಒಂಜಿ ಸಂಪೋತೆ. ಅದಾಗ ಕುಡ ಅವುಕ್ ಪುದರ್ಲ ಉಂಡು, ಉಪ್ಪಾಡ್ದ ಭರಣಿಗ್ಲ ಪುದರ್ ಉಂಡು ಅಂದಂದು. ಉಪ್ಪಾಡು ಭರಣಿ ಪಾಡ್ನತ ಮಲ್ಲ ಭರಣಿ ಎಲ್ಯ ಭರಣಿ ಅಂಚ ಅಂಚ ಪೂರ ಪಾಡೊಂದಿತ್ತೆರ್. ಅವೇ ಉಪ್ಪಡ್ದ ಭರಣಿಡ್ ಎರ್ನ ಅಮ್ಮ ಎನ್ನ ಮಾಮಿನ ಅರ್ ಕೊಪ್ಪ ಪನ್ಪುನಿ. ಅಂಚ ಉಂದು ಕೊಪ್ಪನ ಉಂದು ಮಾಮಿನಕಲ್ನ ಪುದರ್ ಪಂಡ್ರೆ ಆಂಡ ಪನ್ಪೆ ಉಂದು ಸರಸ್ವತಿನ ಉಂದು ವಿನೋದನ ಅಂಚ ಅಕಲ್ನಕಲೆಗ್ ಪುದರುಲು ಪೂರ ಪಂಡ ಅಕಲಕಲ ಬೊಕ ಇಲ್ಲಡ್ ಅಮ್ಮನಕುಲು ಅಕಲ್ನ ಜೋಕುಲು ಪರವರುಡು ಇತ್ತ್ಂಡ ಅಗಲೆಗ್ ಮಾತ ಮಲ್ತ್ ದೀಪುನಿ ಅಂದ್. ಬೊಕ ರಜೆಟ್ ಬನ್ನಗ ಅಕುಲು ಮಾತ ಪತ್ತೊಂದು ಪೋಪಿನ ಅವು ಒಂಜಿ ಸಂಪೊತ್ತು. ಅಂಚೆನೆ ಎನ್ನ ಅಮ್ಮನ ಉಪ್ಪಡ್ ಎನ್ನ ಮಗಲೆಗ್ ಬಾರಿ ಖುಷಿ ಅಂದ್. ಅಜ್ಜಮ್ಮನ ಅಜ್ಜಮ್ಮ ಪನ್ಪಿನಿ ಆಲ್ ಎನ್ನ ಅಮ್ಮನ. ಅಂಚೆನೆ ಅಜ್ಜಮ್ಮನ ಉಪ್ಪಡ್ ಪಂಡಲ್ ಪುದರೇ ಅಜ್ಜಮ್ಮನ ಉಪ್ಪಡ್. ಅವು ಜರ್ಮನಿಗ್ ಜರ್ಮನಿಡ್ ಪಂಡ ಎಂಗಲ್ನ ಫ್ರಿಜ್ಡ್ ಅವು ಉಪ್ಪಡ್ ಉಪ್ಪುಡೆ. ಅಜ್ಜಮ್ಮನ ಉಪ್ಪಡ್ ಇಜ್ಜಿಡ ಆಪುಜಿ. ಯಾನ್ ಪಂಚತ ಕೋಡೆ ಉಪ್ಪಡ್ಗ್ ಉಂದು ಅಜ್ಜಮ್ಮನ ಉಪ್ಪಡ್ ಇಜ್ಜಿ ಅಜ್ಜಮ್ಮ ಇಜ್ಜೆರತ್ತ ಜನ ಏರ್ ಉಪ್ಪಡ್ ಮಲ್ಪುನು ಪಂಡ್ದ್. ಅಂಚೆನೆ ಅಜ್ಜಮ್ಮ ಇಜ್ಜೆರ್ ಆರ್ನ ಉಪ್ಪಡ್ ಏರ್ ಮಲ್ಪುನು. ಹಾ ಸಂಬಂಧ ತೂಲೆ. ಅಮ್ಮಗ್ ಒಂಜಿ ಒಂಜಿ ಅಣ್ಣೆ ಅಂದ್ ಅಕುಲು ರಡ್ಡೆ ಜನ ಒಂಜಿ ಆಣ್ ಒಂಜಿ ಪೊಣ್ಣು. ಅಂಚನೆ ಎನ್ನ ಅಜ್ಜೆರ್ನಕುಲು ಅಂಚನೆ ಒಂಜಿ ಆಣ್ ಒಂಜಿ ಪೊಣ್ಣು. ಅಂಚನೆ ಎಂಕುಲು ಅಂಚನೆ ಒಂಜಿ ಆಣ್ ಒಂಜಿ ಪೊಣ್ಣು. ಎಂಕುಲು ಅಂಚನೆ ಒಂಜಿ ಆಣ್ ಒಂಜಿ ಪೊಣ್ಣು. ಅಂಚ ಉಂದು ಯಾನ್ ಜೋಕ್ಲೆ ಪನ್ಪುನಿ ಒಂಜಿ ಸಂಬಂಧದ ಐಟ್ಲ ಕೊಡಿ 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 ಒಂಚೂರು ಚೂರು ಪಾತೆರುವೆ ಯಾನ್. ಅಂಚನೆ ಅವೇ ಉಪ್ಪಾಡು ಎನ್ನ ಅಮ್ಮನ ಲೆಕ್ಕನೆ ಅರ್ನ ಮರ್ಮಲ್ ಅರ್ನ ಮೋಕೆದ ಮರ್ಮಲ್ ಅಲ್ ಎಲ್ಯ ಮರ್ಮ ಮಾಮನ ಎಲ್ಯ ಮಗಲ್ ಕೌಶಲ್ಯ ಅಂದ್ ಅಲೆ ಅಲೆನ ಉಪ್ಪಾಡು ಒಂತೆ ಎನ್ನ ಅಮ್ಮನ ಲೆಕ್ಕನೆ ಅಂದ್. ಅಂಚ ಪಂಡ ಅಲೆ ಒಂತೆ ಬುದ್ಧಿಲ ಪಂಡ ಬುದ್ಧಿ ಪಂಡ ಮನೆ ಮನೆ ಕುಲ್ಲು ಜೋಲ ಅಲು ಅವು ಮಲ್ಪುನು ಉಂದು ಮಲ್ಪುನು ಕೃಷಿ ಮಲ್ಪುನು ಕಾಯಿಗಜಿಪ ಮಲ್ಪುನು ಅಂಚ ಪೂರ ಎನ್ನ ಅಮ್ಮನ ಗುಣ ಒಂಚೂರು ಬೈದಿನ ಎನ್ನ ಮೋಕೆ ಎನ್ನಡ್ಲೆಚ್ಚ ಅಲೆ ಅಲೆಡ ಮೋಕೆ ಅಂಚ. ಅವೇ ಕೌಶನ ಯಾನ್ ಫೋ ಕೊಡೆ ಫೋನ್ ಮಲ್ತಿತ್ತೆ ಯಾನ್ ಉಪ್ಪಡ್ ಮಲ್ಪೊದೆ ಇಂಚ ಪಂಡ ಪಂಡ ಅಂಚತ್ ಅಲ್ಲ ಪಂಡೊಲು ಇಂಕ್ ಇಂಚ ಬನ್ನಕ ಇಂಚ ಮಲ್ಪುಲೆ ಇಂಚ ಮಲ್ಪುಲೆ ಇಂಚ ಮಲ್ಪುಲೆ ಅಂಚ ಯಾನ್ ಯಾನ್ ಪನ್ಪುಜಿ ಉಂದು ಎನ್ನನೆ ಉಪ್ಪಡ್ ಪಂಡದು ಅಂಡ ಎಡ್ಡೆ ಅವು ಎನ್ನ ಎಡ್ಡೆ ಅಂಡ ಅಲ್ಲೇನ ಅಂದ ಅಕುಲು ಪೂರ ಎಡ್ಡೆ ಎಡ್ಡೆ ಮಲ್ಪುವೆರ್ ಪಂಡ ಯಾನ್ ಪನ್ಪತೆ ಪಲ ಎನ್ನ ತಿದ್ದಿನ ಜೋಕುಲು ಬೊಕ್ಕ ಎನ್ನ ಪಂಡ ಮಾಮಿ ಎನ್ನ ಮೆರೆನ ಮೆಗ್ಗೆನ ಬುಡೆದ್ದಿ ಅಕುಲು ಪೂರ ಎಡ್ಡೆ ಉಪ್ಪಡ್ ಮಲ್ಪುವೆರ್ ಪಂಡ್ ಅಂದ್ ಎಂಕ್ ಅನ್ ಬನ್ನಾಗ ಪತೊಂದು ಬರ್ಪೆ ಒಂಚೂರು ಚೂರು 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 ಅಕಲ್ನ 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 ಇತ್ತೆ ಅಮ್ಮ ತೀರಿ ಬೊಕ್ಕ ಎಂಕ್ ಅಮ್ಮನ ಉಪ್ಪಡಿ ಇಜ್ಜಿ ಅಂಚ ಒಂಚೂರು ಚೂರು ಐತ ರುಚಿ ಒಲ್ಪ ಉಂಡುಂದು ನಾಡುವ ಎಂಕುಲು ಆನಂದ್ ಯಾನ ನಾಡುವೆ ಎನ್ನ ಮಗಲ ನಾಡುವಲು ಅಂಚ ಇತ್ತೆ ಉಪ್ಪಡ್ ಕೈದಾತಂಡ್ ಮುಗಿದ್ದು ಎಂಕಲ್ನ ಒಂತಂತೆ ಉಂಡು ಮುಡಿತ ಪೂರ ಉಂಡು ನನ್ನ ಊರುಗು ಪೋನಟ್ಟ ಎಂಕಲೆಗ್ ಉಪ್ಪಡ್ ಇಜ್ಜಿ ಅತ್ತ ಯಾನ್ ಪಂಡದ ಕೋಡೆ ನಿಕಲೆಗ್ ಮರಣಿ ಒಂದು ಉಪ್ಪಡ್ ಪಾಡೊಂದು ಉಲ್ಲೆ ಪಂಡದು ಅಂಚ ಮೂಜಿ ಕುಕ್ಕು ಪತ್ತೊಂದು ಬೈದೆ ಯಾನ್. ಹಾಂ ಮೂಜಿ ಕುಕ್ಕುನು ಯಾನ್ ದಾದ ಮಲ್ದೆ ಉಪ್ಪಡ್ ಮಲ್ತೀನಿ ಪನ್ಕ ನೀ ಸಂಬಂಧ ಪಂಡ ಯಾನ್ ಪನ್ನಿ ನಮ್ಮ ಪನ್ಪೆರಾತ ಅರೆನ ಉಪ್ಪಡು ಆ ಉಪ್ಪಡು ಉಂಡದ ಅವು ಏತ್ ಲಾಯ್ಕ್ ಪಂಡದು ಅಂಚನೆ. ಹಾಂ ಮಾತೆರೆಗ್ಲ ಒಂಜೊಂಜಿ ಅವು ಕೈಗುಣಗೆ ದುಂಬುಗೆ ಈ ಉಪ್ಪಡು ಪಾಡ್ನಾಗ ಕೈ ಒಂದು ಪುರಿ ಆಪುನೇಟ್ ಹಾಂ ಕೆಲವರ್ನ ಕೈ ಕೈ ಎಡ್ಡತ್ ಅಂಚ ಪುರ ಕೆಲವರು ಕೈ ಪಂಡ ಬೊಕ ಕುಕ್ಕುಡ್ಲ ಉಂಡು ಅಂಚದ ಹೆಚ್ಚಿ ಅಕಲ ಕೈಗುಣ ಕುಕ್ಕುಡು ಉಂಡು ತೋಜೋಡು ಅಂಚ ಬೊಕ ಮಾತ ಕುಕ್ಕುಲ ಉಪ್ಪಡ್ಗ್ ಆಪುಜಿ. ಹಾಂ ಇತ್ತೆ ಯಾನೊಂಜಿ ಅವು ಪಂಡ ಇನ್ನೊಂಜಿ ಉಪ್ಪಡ್ಗ್ ಅವು ಎಲ್ ಪಂಡ ಅಂಚಿನ ಅವು ಕೆಲವರು ಉಪ್ಪಡು ಪತ್ತೊಂದು ಪೋಪೇರು ಅವೇನು ಅಂಚನೆ ಯಾನ್ ಎಣ್ಣೆ ಯಾನ್ ಪಾಡ್ದಿತ್ತೆ ಅಂದ ಉಪ್ಪಡು ಪಾಡ್ದಿತ್ತೆ ಆಂಡ ಅವು ಒಂಚೂರು ಯಾನ್ ಒರ ಪಲ್ದಿನಿ ಯಾನ್ ಒಂಚೂರು ಸಾಮಾನು ಜಾಸ್ತಿ ಆದಿತ್ತು ಅಂದ ಅಂದ ಪಂಡ ಎಂಕ್ ಎಂಕ್ ಪಂಡ ಯಾನ್ ಅದು ಉಪ್ಪಡು ಮಲ್ದಿನಿ ಇಜ್ಜಿ ಅಮ್ಮನೇ ಉಪ್ಪಡು ಕೊರೊಂದಿತ್ತೀನಿ ಎನ್ನ ಮೇರೆನ ದೊಡ್ಡಮ್ಮನ ಉಪ್ಪಡು ಎನ್ನ ಮೆಗ್ಗೆನ ಬುಡೆದಿನ ಉಪ್ಪಡು ಮಾಮಿನ ಉಪ್ಪಡು ಅಂಚ ಅವೇ ಎನ್ನ ಮೆಗ್ಗೆನ ಬುಡೆದಿ ಪಂಡ ಆರ್ ಮಾಮಿ ಅಲ್ಪನೆ ಉಪ್ಪುನು ಅಂಚದ್ ಅರೆ ಅಲೆಗ್ ಹದ ಹದ ಪನೊಂದು ಉಪ್ಪೇರು ಪಂಡ ಅಂಚ ಮಲ್ಪು ಇಂಚ ಮಲ್ಪು ಬೊಕ ಆಲ ಆಲ ಅಂಚನೆ ಬಾರಿ ಅಟಿಲುಡು ಬಾರಿ ಹುಷಾರು ಅಂದ್ ಎನ್ನ ಮೆಗ್ದಿ ಅಂಚ ಉಂದು ಇನಿ ಎನ್ನ ಮೈತಿದಿನ ಲೆಕ್ಕಡ್ ಒಂಜಿ ಯಾನ್ ಉಪ್ಪಡು ಮಲ್ಪು ಎನ್ನ ಪಪ್ಪನ ಮರ್ಮಲ್ ಸಾರಿ ಅಮ್ಮನ ಮರ್ಮಲಿಯೇ ಅಮ್ಮನ ಮರ್ಮಲ್ ಪಪ್ಪನಲ ಮರ್ಮಲ್ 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 ಪಂಡ ನಿಕಲೆ ಗೊತ್ತುಂಡತಾ ಮರ್ಮಲ್ ಪಂಡ ದಾದ ಎನ್ನ ಅಮ್ಮನ ಅಣ್ಣೆ ಎಂಕ್ ಮಾಮ ಅಮ್ಮಗ ಅಣ್ಣೆ ಎಂಕ್ ಮಾಮ ಮಾಮನ ಮಗಲ್ ಎನ್ನ ಅಮ್ಮನ ಮರ್ಮಲ್ ಒಂದು ಸಂಬಂಧ ಯಾನಿತ್ತೆ ಉಪ್ಪಾಡುದು ಎಂಚ ಮಲ್ತೆ ಪನ್ಪೆ ತೋಜೆ ಯಾನ್ ಉಪ್ಪಡ್ ಉಂದೆಟಿತ್ತೆ ಅವೇನು ಪಂಡ ತುಳು ತುಂಡು ಮಲ್ತದು ಐಕ್ ಉಪ್ಪು ಪಾಡ್ದು ಕೊಡೆದಿದ್ದಿತ್ತೆ ಅವೇನು ಇನಿ ಅರ್ ಪಂಡ ಉಪ್ಪುನು ಮಲ್ತದು ಒಂಚೂರು ಪಂಡ ಉಂದೆಟ್ ಕುಂಟುಡು ಪಾಡ್ದು ಒಂದು ಊರ್ದ ಬೈರಾಸಿ ಅಂದು ಒಂದು ಊರು ಅಂಚ ಉಪ್ಪಡು ಅವೇನು ಒಚ್ಚಿದ್ ಪಂಡ ಒಂಚೂರು ನೀರು ಪೂರ ಪೋಡು ಒಂಚೂರು ದೊಂಬು ಇತ್ತೆ ಇನಿ ಒಂಚೂರು ಪಿದಾಯ್ಡ್ ಒಂಚೂರು ದೊಂಬು ಉಂಡು ಕೋಡೆ ಇತ್ತುಂಡು ದೊಂಬು ಅಂಚ ಉಂದು ಕೋಡೆ ಮಲ್ದಿನ ಅಂಚ ಒಂಚೂರು ಇತ್ತೆ ಇತ್ತೆ ಕುಕ್ಕು ತುಲೆ ಒಂದು ಒಂದು ಮುಂಚಿ ಒಂದು ಮುಂಚಿ ಪಂಡ ಯಾನ್ ದಾದ ಗೊತ್ತುಂಡ ಒಂದು ಮೂಜಿ ಕುಕ್ಕುಗೆ ಏತು ಏತು ಬೋಡು ನಮಕ್ ಪೂರ ಅಲ್ಪ ಊರುಡು ಪೂರ 200 300 ಒಂದು ಕುಕ್ಕು ಪೂರ ಒರಾನೆ ಒಂದು ಮಲ್ಲ ಮಲ್ಲ ಕೊಟದ ನೆಡು ತುಂಡು ಮಲ್ಪುನ ಒಂಜಿ ಪೊರ್ಲೆ ಬೇತದ ಅಂದು ಎಂಗೆಲ್ಲ ಕೆಲವು ಸರ್ತಿ ಊರು ಪೋಂಡ ಎಲ್ಲ ಉಪ್ಪಡು ಮಲ್ಪುನಾಗ ಕುಕ್ಕು ಮೂರಿನ ಬಾರಿ ಆಟ ಆಪುನಿ ಮಲ್ಲ ಮಲ್ಲ ಮುಟದನೆ ಬೋಡು ಅವು ಪಂಡ ಕುಲ್ಲುನ ಕಟ್ಟಿ ಕಟ್ಟಿ ಕುಲ್ದು ಕೈ ಕೈ ಜಾಗ್ರತೆ ಇಡುಪುಡು ಅಂಚ ಒಂದು ಯಾನೊಂಜಿ 200 ಗ್ರಾಮ್ ಅಂದಾಜಿ ಮುಂಚಿಗೆ ತೊಂದೆ ಪಂಡ ಒಂಜಿ ಎಡ್ಮ ಉಂದೆತ ಮುಂಚಿ ಉರುಟು ಮುಂಚಿ ಒಂದು ಐನು ಉಂದೆತ ಮುಂಚಿ ಅಂಚೆಗೆ ತೊಂದೆ ತುಳಿ ಒಂದು ಈತ್ ಯಾನೊಂಜಿ ಕೆತ್ತೊಂದೆ ಮಕ್ಕಳಿ ಹದ ಪೂರ ನಿಕಲೆ ಗೊತ್ತುಂಡತ ಉಪ್ಪಡು ಯಾನ ನಿಕಲೆಗಿನಿ ಜರ್ಮನಿಡಿ ಯಾನೆ ಎಂಚ ಉಪ್ಪಡು ಮಲ್ಪೆ ಪಂಡದು ಅಣ್ಣ ಕೋಡೆ ಯಾವೆ ಯಾನು ಅವೇನ ಮೈತಿದಿಡ ಕೆಂಡೆ ಕೆಂಡೆ ಪಂಡ ಯಾನು ಉಪ್ಪಡು ಮಲ್ತೊಂದಿಲ್ಲದೆ ಎಂಚ ಪಂಡದ್ದು ಪಂಡ ಅಮ್ಮನ ಉಪ್ಪಡಿ ಎಂಚ ಮಲ್ತೊಂದಿತ್ತೇರೆ ಪಂಡದ್ದು ಆ ರೋಜಿ ಬಂದಿತ್ತೇರು ಯಾನು ವಿಡಿಯೋ ಮಲ್ತಿತ್ತೆ ಅವು ಓಲ್ಪೊಂಡು ನಿಂಗೆ ಗೊತ್ತಿಜ್ಜಿ ಅಂಚ ತೋಡು ನಾಡುಡು ಬೇನು ಎನ್ನ ಅಮ್ಮನ ಉಪ್ಪಡು ಅಜ್ಜ ಎನ್ನ ಮಗಲ್ನ ಅಜ್ಜಮ್ಮನ ಉಪ್ಪಡು ಇತ್ತೆ ಯಾನು ಒಂಜಿ 200 ಗ್ರಾಮ್ ಮಂಜೊಲಿಗೆ ತಂದೆ ಒಂಜಿ 200 ಗ್ರಾಮ್ ಸಾಸಿಮಿಗೆ ತಂದೆ ಒಂಜಿ 100 ಗ್ರಾಮ್ 100 ಗ್ರಾಮ್ಲ ಬೊಡ್ಚಿ ಒಂಜಿ 50 ಗ್ರಾಮ್ ಇಯಾವು ಪಂಡ ಮೆತ್ತೆ ಹೆಚ್ಚ ಬೊಡ್ಚಿ ನೆಕ್ ಅಂದ್ ಮೆತ್ತೆಗೆ ತೊಂದೆ ಬೊಕ್ಕ ಒಂತೆ ಹಿಂಗ್ ತುಲಿ ಒಂದು ಒಂದು ಹಿಂಗ್ ಊರದ ಹಿಂಗ್ ಅಂದ್ ಅಂಚ ಪರಿಮಳ ಪರಿಮಳ ಹಿಂಗೆ ವಾಯಿಗೆಡ್ಡೆ ಅಂದ್ ಬೊಕ್ಕ ಒಂದು ತಾರೆದ ಎಣ್ಣೆ ಒಂದು ಇತ್ತೆ ಉನೇನು ಪೂರ ಒಂಜೊಂಜಿ ಪೊತ್ತುದು ಪೊತ್ತುದು ಬರಿಕ್ ದೀವೋಡು ನೀನು ಪೂರ ಪೊತ್ತುದು ಬರಿಕ್ ದೀದ್ ಬರಿಕ್ ದೀದ್ ಐಡ್ದು ಬೊಕ್ಕ ಅವೇನು ಒಂಜಿ ದುಮ್ಮು ಪೂರ ಕಡೆ ಒಂದು ಇತ್ತೇರು ಅಂಚ ದಾಲೇಜಿ ಇತ್ತೆ ಮಾತೆರ್ಲ ಒಂದು ಗ್ರೈಂಡರ್ ಅವೇನು ಒಂದು ಉಪಯೋಗ ಮಲ್ಪೇರು ಅಂಚ ಗ್ರೈಂಡರ್ಗೆ ಪಾದು ಪೊಡಿ ಪೊಡಿ ಪೂರ ಮಲ್ತದು ಅವು ಒಂದು ಚಪ್ಪೆ ಅವರೆ ದೀವೋಡು ಅಂಚ ಅಂಚ ಅವು ಬೊಕ್ಕ ಮಲ್ಪದ ಅನ್ನಿಕಲಿಗೆ ತೋಜ ಎಂಚ ಎಂಚಿನ ಬೋಡು ಪಂಡು ನಾನು ಎಂಚ ಎಂಚಿನ ಪಾಡೊಂದುಲ್ಲೆ ಬೋಡು ಪಂಡ ಕೆಲವರಿಗೆ ಮತ್ತು ಊರುಡು ಉಪ್ಪಡು ಮಲ್ಪುನಕಲಿಗೆ ಯಾನು ಒಂದು ಹೊತ್ತು ಒಂದು ಪರ ಊರುಡು ಪೂರ ಕೆಲವರಿಗೆ ಪಾಪ ಜೋಕ್ಲೆಗ್ ಒಂಜಿ ಪಂಡ ಇತ್ತೆ ಮದ್ಮೆ ಆದಿನಗಳಿಗೆ ಪೂರ ಅಂಚ ಅವರ ಆಶೆ ಆಪುಂಡು ಅಂಚಿನಗಳು ಪೂರ ಒಂಚೂರು ತೂಲೆ ತೂಲೆ ಒಂಚೂರು ಅಂಚನೆ ಇಂಚನೆ ಮಲ್ಪುರೆ ದಾದವಡು ಹೆಚ್ಚ ದಿನ ಬೋಡು ಪೊಂಡ್ಲ ಇಜ್ಜಿ ಒಂತೆ ದಿನ ಇದು ಕೆತ್ತೆ ಉಪ್ಪಡೆ ಒಂತೆ ಒಂತೆ ದಿನ ಪಂಡ ಈ ಬ್ರಾಣೆರ್ ಪೂರ ಮಲ್ಪಿರತ್ತ ಕೆತ್ತೆ ಉಪ್ಪಡು ಅವು ಒಂಜಿ ಎತ್ತು ರುಚಿ ಅತ್ತ ಸಾಸವಿ ಪಾಡದು. ಒಂದು ಒಂಜಿ ಯಾನ್ ಎಲೆಡ್ಮ ಎಸಳ್ ಬೊಳ್ಳುಳ್ಳಿಗೆ ತೊಂದೆ ಎಲೆಡ್ಮ ಎಸಳ್ ಒಂದು ಮುಲ್ಪ ಪೂರ ಮಲಮಲ್ಲ ಬೊಳ್ಳುಳ್ಳಿ ಅತ್ತ ಅಂಚದ ಎಲೆಡ್ಮ ಎಸಳ್ ಅವೇನು ಎಲೆ ತುಂಡು ಮಲ್ದೆ ಕೊಚ್ಚಿದು ತುಂಡು ಮಲ್ದೆ ಅಂದ್ ಕೊಚ್ಚಿದು ಭಾರಿ ಕಾಟ್ಕೆ ಬಂದ್ಬಿಡುತ್ತೆ ಹಿಂದಿಡು ಭಾರಿ ಕಾಟ್ಕೆ ಅಂದು ಬೊಕ್ಕ ಒಂದು ಒಂದು ಬೇವು ಸೊಪ್ಪು ಅಂದು ಬೇವು ಸೊಪ್ಪು ಅವೇನು ಅವೇನ್ಲ ಒಂಚೂರು ತುಂಡು ಪಂಡ ಕೊಚ್ಚಿದೆ ಅಂದ ಒಂದು ಅಂಚ ಒಂದು ಬೋಡು ಬೊಕ್ಕ ಒಂದು ತುಲೆ ನಮ್ಮ ಊರುಡು ಎಡ್ಮೆದೆಣ್ಣೆ ಒಂದು ಮಲ್ಪೆ ಎಡ್ಮೆದೆಣ್ಣೆ ಇಜ್ಜಿಡ ತಾರೆದೆಣ್ಣೆ ಪಾಡರ್ ಯಾನು ಒಂದು ಒಂದು ಒಲಿವುದ ಎಣ್ಣೆ ಒಲಿವ್ ಭಾರಿ ಎಡ್ಡೆ ಜೀವೋಗು ಭಾರಿ ಎಡ್ಡೆ ಅಂಚ ಯಾನು ಒಲಿವುದ ಎಣ್ಣೆ ಅವೇನು ಉಪಯೋಗ ಮಲ್ಪೆ ಬೊಕ್ಕ ಒಂಜಿ ಚಮಚ ಕೊತ್ತಂಬರಿ ಬೊಕ್ಕ ಒಂಜಿ ಅರ್ಧ ಚಮಚ ಜೀರಿಗೆ ಒಂಕ ಒಂಜಿ ಒಂತೆ ಎಡ್ಡೆ ಮುಂಚಿ ಒಂಜಿ ಯಾ ಒಂಜಿ ಈತ್ ಕಾಲು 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 ಚಿಮ್ಟಿ ಪನ್ಪೆರತ ಒಂತೆ ಒಂತೆ ಒಂದು ಅವು ಇಡೀ ಎಡ್ಡೆ ಮುಂಚಿ ಕಪ್ಪು ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ ಚೂರು ಒಂದು ಮೆತ್ತೆ ಚೂರು ಮೆತ್ತೆ ಬೊಕ್ಕ ನಮ್ಮ ಎಂಚಿನಲ ಒಂದು ಪನ್ಪ ಇತ್ತೆ ಪೂರ ಅವರ ಗ್ರಾಮು ಒಂದು ಪೂರ ಪನ್ಪೆರತ ದುಂಬುದಾದೆಯೇ ಅಕಲಕಲ ಕೈ ಒಂದು ಇಂಚ ಒಂದು ಇಂಚ ಒಂದು ಇಂಚ ಒಂದು ಇಂಚ ಚಿಟಿಕೆ ಅಂಚ ಪೂರ ಪಣೊಂದಿತ್ತೇರು ಹಾಂ ಒಂದು ಪೂರ ಇತ್ತೆ ಒಂದು ಒಂದೇನು ಪೂರ ನುಂಗಾದಿತ್ತೆ ಯಾನು ಕೋಡೆ ಎಡ್ಡೆ ದೊಂಬು ಇತ್ತು ಮುಲ್ಪ ಒಂದು ಮೂರು ಬಾರಿ ದೊಂಬು ಬೈದ್ರಿ ಯಾನು ಅವ ಕೋಡೆ ಫೋನ್ ಮಲ್ಪುನಗ ಕಿರಿಂಗ್ದ ಹಪ್ಪಳ ಮಲ್ತೊಂದುಲ್ಲೋಲು ಎನ್ನ ಮೈತಿದಿ ಅಂಕ ಅಮ್ಮ ನಿನ್ನುಂಡು ಸತ್ಯ ಒಂದು ದೊಂಬು ಅಮ್ಮ ಅಪ್ಪಡು ಒಂದು ಹಪ್ಪಳ ಮಲ್ಪುನು ಹಪ್ಪಳ ಮಲ್ಪುನಗ ಅವು ಪ್ಲಾಸ್ಟಿಕ್ದ ಒಂದು ಎಟ್ಟು ಇಜ್ಜಿಡ ಬಾರೆದ ಇರೆ ಆಯ್ತಾ ಮಿತ್ತ ದೀಪುನಿ ಅವು ಬೊಕ್ಕ ಕುಡೊಂಜಿ ಮಣೆ the ಒಂಜಿ ಮಣೆತ ಮಿತ್ತ ಅವು ದೀಪುನಿ ಬೊಕ್ಕ ಕುಡೊಂಜಿ ಮಣೆ ದೀಪುನಿ ಆಯ್ತಾ ಮಿತ್ತಿ ಅನ್ಕುಲ್ಲುನು ಅರೆ ಬಾರಿ ಬಂದ ಅರ್ನ ಕೈತ ಒಂಜಿ ಒಂಜಿ ಎಲೆ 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 ಸಂಗತಿ ಒಂಚಿ ಒಂಜಿ ಮಸ್ತ್ ದೀಪುನಿ ಅರು ಪಂಡ ಎಂಕ್ ಅದರಿ ಅದಾಗ ಗರ್ವ ಬರೋದು ಇತ್ತಂಡು ಅಂದ್ ಎಂಜಿನ ಅಮ್ಮ ಎಂಕ್ ಕನಾರೆ ಕೊಣೋರೆ ಭಂಗ ಆಪುಂಡು ಪಂಡದು. ಅಂಡ ಇತ್ತೆ ಎನ್ನುಂಡು ಅವೇ ಅಮ್ಮನಗುಲು ಉಪ್ಪುನಗ ಆಕುಲು ಇಂಚಿನ ಕೋಂಡದೆ ತೊನ್ಲೆ ಎನ್ನ ಲೆಕ್ಕ ಒಕ್ಕ ಒಕ್ಕ ಪಶ್ಚಾತ್ತಾಪ ಪಡೊಡ್ಚಿ ಯಾನ್ ಇತ್ತೆ ಒಂಜಿ ಚೂರು ಉಂದು ಇಟ್ಟು ಆನ್ ಮಲ್ಪುಗ ಪಂಡ ತೂ ವೆಚ್ಚ ಅಲ್ಪುಗ ತುಲೆ ಉಂದುಗೆ ತೊಂದೆ ಯಾನ್ ಉಂದುಂಡತ ಉಂದು ಅವು ಅಡಡೆಗೆ ಉಂದು ಆಪಿನಿ ಪಂಡ ಒಂದೆ ತಲೆಕ್ಕ ಉಂದು ಕರ್ಬದ ತೋಜೋಡು ಅಂಚೆ ಇಂಕ ಅಗೇಲದ ಬೋಡಿ ಇತ್ತುಂಡು ಇಜ್ಜಿಡ ಅಂಚೆ ಇಂಚೆ ಉಂದು ಆಪುಂಡು ಏನು ಪೂರ ಗೆತ್ತೊನ್ನ ಗೆತ್ತೊನ್ನು ಉಂದು ಅಲ್ಪನೆ ಇತ್ತು ಅಂಡ ಎಕಡೆ ಲಾಯ್ಕಂಡು ದೆಕ್ಕಿನಾಗ ಅವು ಎಂಜಿನ ಗೊತ್ತುಂಡ ಯಾನ್ ಈ ಒಂದು ಬೇಕಿಂಗ್ ಪೌಡರ್ ಉಂಡತ ಬೇಕಿಂಗ್ ಪೌಡರ್ ಅವುಲ ಒಂಜಿ ಚೂರು ಒಂಚೂರು ನಮ್ಮ ಈ ಉಂದೆತ್ತ ದೆಕ್ಕುನ ಉಂಡತ ಅವು ಪೂರ ಪಾಡ್ದಿವೊಡು ಒಂಚೂರು 5 ನಿಮಿಷ ಬೊಕ್ಕ ದೆಕ್ಕೊಡು ಅವು ಎಂಚಿನಲ ಪಾತ್ರೆ ಐಕ್ ಒಂದು ಪೂರ ಒಂದು ಪೂರ ಮಸ್ತ್ ಕಾಯಿದು ಪೂರ ಉಪ್ಪುಂಡತ ಅವು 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 ಪೋಪುಂಡು ಐಟ್ ಲಾಯ್ಕ್ ಆಪುಂಡು ಎಕಡೆ ಲಾಯ್ಕ್ ಇತ್ತುಂಡು ಒಂದು ಏಕ ಒಂಚಿ ಬೇತೆ ಕಲರ್ ಇತ್ತುಂಡು ಇತ್ತೆ ಕೂಡ ಅವು ಬತ್ತುಂಡು ಅಂಚ ಒಂಚೂರು ಅವು ಚಂಡಿದ ಒಂದು ಪತ್ತದು ಪೋಂಡ ಅವು ಕರ್ಬದ ಅತ್ತೆ. ಬೊಕ್ಕ ಯಾನ್ ಒಂಚೂರು ಅಡೆಗೆ ಒಂಚೂರು ಎಣ್ಣೆ ಪಾಡುವೆ ಎಣ್ಣೆಡ್ ಉಂದೆನ್ ಪೂರ ಪೊತ್ಪುಗ ಒಂಜೊಂಜಿ ಪೊತ್ತುದು ಬರಿ ಬರಿ ತೀಪೆ ಅಂತ. ಅವೇ ಯಾನ್ ಯಾನ್ ಎಣ್ಣೆ ಉಪ್ಪಡು ಮಲ್ಪುವೆ ಎಂಚಲ ಅವು ಉಪ್ಪಡು ಒಂಜಿ ಸಂಬಂಧದ ಒಂದೇಟೆ ಮಲ್ತೊಂದು ಪೋಕ ಪಂಡದು ಪಂಡ ಎಂಕಲ್ನ ಇಲ್ಲಡಿಗ್ ಅದಾಗ ಒಲ್ಪ ಗೊತ್ತುಂಡೆ ಗಿಡಿಗೆರೆ ಗಿಡಿಗೆರೆ ಅನ್ನಂದು ಗಿಡಿಗೆರೆ ಪಂಡದು ಒಂಜಿ ಅವು ಊರು ಒಲ್ಪ ಕಟೀಲು ಹಿಡ್ದು ಕಿನ್ನಿಗೋಳಿದ ಮಧ್ಯಾಡ್ ಅವು ಇತ್ತೆ ಗಿಡಿಗೆರೆ ಪಂಡದು ಅಲ್ಪಡ್ದು ಒರ್ತಿ ಪರಂತುಲು ಅಲ್ನ ಮುಲ್ಪ ಒಂಜಿ ಒಂದು ಗುಳಿ ಗುರಿ ಅಂದು ಅಕುಲು ಒಂದು ಮಕ್ಕಳು ನಲ್ಕೆದಕುಲು ಅಂದು ಅಂದು ಮುಲ್ಪ ಒಂಜಿ ಗುರಿ ಯಾನನ್ಪುನಿ ಒಂದು ತೊನ್ನಾಗನೆ ಮುಡಿ ಉಪ್ಪಡು ಮಾರುನು ಮಾಡದ ಹಾಲು ಈ ಪೊಲ ಎನ್ನ ಪಪ್ಪಾಗ ಮುಡಿ ಉಪ್ಪಡು ಬಂಡ ಭಾರಿ ಖುಷಿ ಐಕತ್ರ ಆರು ಆರು ಮಾತ ಮಸ್ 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 ಪನ್ಪೆರತ ಅಂಚ ಗೆತೋನ ಅರ್ನ ಕೆಲವು ಮಾತ ಗಿರಾಕಿಲು ಆರು ಏ ಬಲ ಆತ್ನನೇ ಆ ಮುಡಿ ಉಪ್ಪಡು ಒಂದು ಮುಡಿ ಕುಕ್ಕು ಗೆತೊನ್ನು ಅಂದಂದು. ಬೊಕ ಬೊಕ ಮೆರೆನ ದೊಡ್ಡಮ್ಮನ ಮುಡಿ ಉಪ್ಪಡು ಬಾರಿ ಲಾಯ್ಕ್ ಹಾಕೊಂಡು ಅವು ಎಂಕುಲು ಅದಾಗ ಪತ್ತೊಂದು ಇತ್ತ ಪತ್ತೊಂದು ಬರೋದಿತ್ತ ಇತ್ತೆ ಮಾಮಿ ಪಾಡ್ತಿರ್ತು ಪೋಯಿ ಸರ್ತಿ ಬನ್ನಾಗ ಯಾನ್ ಮಾಮಿನ ಅವಿನ ಪತ್ತೊಂದು ಬೈದೆ ಮುಡಿ ಉಪ್ಪಡು ಪತ್ತೊಂದು ಬೈದೆ ಬೊಕ್ಕ ಎನ್ನ ತಿದ್ದಿನ ಮಗಲು ಉಪ್ಪಡು ಕೊರ್ತೋಳು ಎಂಕ್ ಅಂಚೆನೆ ಬೊಕ್ಕ ಎನ್ನ ಮೈತೈದಿ ಕೊರ್ತೋಳು ಮೈತೈದಿ ಕೊರ್ತಿನ ಪಂಡ ಅವು ಅಂತ ಅಮ್ಮನ ಉಪ್ಪಡ್ದ ರುಚಿ ಉಂಡು ಅಂಚ ಯಾನ್ ಎನ್ನ ಮಗಲಿಗೆ ಅವೇನಿ ಕೊರ್ಪಿನಿ ಅವುಲ ಬೊಕ್ಕ ಒಂಜಿ ತಿದ್ದಿನ ಮಗಲ್ನ ಉಪ್ಪಡು ಅವು ಅವು ಬಾರಿ ಲಾಯ್ಕೊಂಡು ಅಂಚ ಐಕೆ ಪನ್ಯತ ಸಂಬಂಧೊಡ್ಡುಲ ಉಪ್ಪಡ್ದ ರುಚಿ ಪಂಡದು ಅಂಚ ನಿಕಲೆಗಿನಿ ಉಪ್ಪಡ್ದ ರುಚಿ ಮಲ್ಪುಗ. ಇತ್ತೆ ಮುಂಚಿ ಪಾಡ್ಗ ಪೊತ್ಪುಗ ಪಂಡ ಇಂಚ ಮಲ್ಲ ಇತ್ತಂಡೆ ಉಂಡತ ಬಾಜನ ಬೊಕ ಅಂಚಿ ಇಂಚಿ ಪೋಪುಜಿ ಐಕತ್ರ ಯಾನ್ ಉಂದೆನ್ ಗೆತ್ತೊಂದಿ ನಿಕಲಡ್ ಇಜ್ಜಿ ಇಂಚ ಮಲ್ಲ ಇಜ್ಜಿ ಜೋಕ್ಲೆ ಎಲ್ಯ ಮತ್ತೆ ಪೊತ್ಪುಗ ಒಂದು ಪೂರ ತೊಲೆತೆ ಒಂದು ಪುಗೆ ಬರೋದುಂಡು ಆಯ್ತಾ ಅರ್ಥ ಪೊತ್ತುಂಡು ಪಂದು. ಯಾವು ಕೆಂಪು ನಾಡು ಮಂಜಿಯನ್ನು ಒಂದೊಂಚು ಲಿಕ್ ಪಾಡ್ದು ದೀಪೆಯನ್ನು ಬೊಕ್ಕ ಸಾಸೆಮಿ ಪೊತ್ಪುಗ. ಸಾಸಿಮಿದ ಮೆತ್ತೆಲ ಯಾನು ಒಟ್ಟು ಪಾಡುವೆ ಒಟ್ಟು ಅವೇನು ಮಾಡ್ಕೊಳತ್ತ ಮುಂಚೆನ ಪಟ ಪಟವ ನೋಡು. ಹಾಂ ಪುಟ್ಟ ಪಟ ಪನ್ನಾಗ ಯಾನು ಈ ಮಂಜುಲ್ಲ ಪಾಡುವೆ ತುಳಿ ಮಂಜುಳು ಪೊಡಿ ಅಂದ ತುದು ಕೋರೆ ಬಿಡೋಚಿ ಅವೇ ತಿಂಗಳ ಪಾಡಿ. ಇಂಚಿನ ಉಪ್ಪಾಡು ಒಂದು ಮಲ್ತ ದೀಪುನತ ಒಂದು ಒಂತೆ ದಿನ ದೀವೋಡು ಒಂಜಿ ಒಂಜಿ ವಾರೊಡ್ದು ಬೊಕ್ಕ ಅವೇನು ಕೆಪ್ಪರಿ. ಉಂದೆತ ಒಲಿಯುದ ಎಣ್ಣೆ ಪಾಡುವೆ ಯಾನು ಒಲಿಯುದ ಎಣ್ಣೆ ಪಾಡ್ದು ಕಾಯಡು ಅಂತೆ ನಮ್ಮ ತಾರಿದ ಎಣ್ಣೆಲ ಪಾಡೊಲಿ ಅಂಚದಲ್ಲ ಇದ್ದಿ ಯಾನು ಇಂಚ ಮಲ್ಪ ತೂಕ ಈ ಕಡೆ ಮಸ್ತ್ ಕುಕ್ಕುಪ್ಪುಂಡತ ಅದಾಗೆ ಅವೇನು ಒಂದೊಂದನೆ ಒಂದೊಂದನೆ ಒಂಜಿ ಮುಗಿ ನಾಲ್ ಸರ್ತಿ ಒಂದು ಪಾಡ್ದು ಕೈಪು ಪಂಡ ಉಂದೇಟ್ ಅವು ಸರಿ ಬೇಯೋಡು. ಹಾಂ ತೂತಾಗಿ ಜಾಗ್ರತೆ ಅಲ್ಪೊಡು ನಿಕುಲು ಅಂಚೆಡೆ ಬಂತೀನಿ ನಾನು ಭಾರಿ ಇಷ್ಟ. ಮುಲ್ಪದಕುಲು ಪೂರ ಉಂದೆಕ್ ಹೆಚ್ಚಾದ್ ನಮ ಇತ್ತೆ ತಾಳೆದೆಣ್ಣೆ ಪಾಡುವತ ಅಂಚೆನೆ ಮುಲ್ಪದಕುಲು ಉಂದು ಒಲಿಯುದ ಎಣ್ಣೆ ಯಾನ್ ಪೋದಿತ್ತೆ ಉಂದೆಕ್ ಇಟಲಿಡ್ ಕಲಾಬ್ರಿಯನ್ ಪಂದ್ ಜಾಗೆ ಅಲ್ಪ ಪೂರ ಮೊಲ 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 ಮರಕುಲು ಒಲಿಯುದ ನಮ ಇತ್ತೆ ಕುಕ್ಕುದ ಮರ ಪೂರ ಉಪ್ಪುನತ ಅಂಚೆನೆ ಮೊಲ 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 ಮರ. ಹಾಂ ಒಲಿವು ದಿನ ಒಲಿವು ಪಂಡ ಮಸ್ತ್ ಮುಲ್ಪ ಮಸ್ತ್ ಪಿರಿಯ ಒಲಿಯುದ ಅಂಚೆನೆ ಒಲಿಯುದ ಎಣ್ಣೆಲ ಇವಾಗ ಮಸ್ತ್ ಎಡ್ಡೆ ಪನ್ಪೆರ್ ಇಂಕುಲೆ ಇಂಚ ಬಾಡ್ ಬಾಡ್ದು ಪಚ್ಚೆ ಪೋಡು ಪಂಡ ಸಮ ಕಾಯೋಡು ಕಾಯಗ ನಮ ಎಂಬಕ ತೋಜಾವ ನಿಕಲೆ. ನಮ್ಮ ಊರುಡು ಕಡಲ್ ಹಿಡ್ದು ನೀರು ಕನ್ಪುನಿ ಅವೇನು ಕೊದಿಪಾದು ಪಂಡ ಪನ್ಪೆರ್ ಎಂಕ್ ಗೊತ್ತುಜ್ಜಿ ಅವು ಐತ ಉಪ್ಪು ಇಜ್ಜಿಡ ಕಲ್ಲುಪ್ಪು ನೀರು ಕೊದಿಪಾದು ಕಲ್ಲುಪ್ಪು ಪಾಡ್ದು ಐಟ್ ಉಪ್ಪು ಮಲ್ಪುನು. ಮೂಲು ಯಾನ್ ವಾ ಕಡಲ್ಗ್ ಪೋಡು ದೂರ ಉಂಡು. ಪೋಲೆಂಡ್ಗ್ ಉಂಡು ಕಡಲು, ಬೆಲ್ಜಿಯಮ್ಡ್ ಉಂಡು, ಅಂಚ ದೂರ ಉಂಡು. ಆಂಡ ಪೋಪುಜಿ ಇತ್ತೆ. ಉಂದತ ಕೊರೋನಾದ ಲಾಕ್ಡೌನ್ ಎಂಕಲೆಗ್. ಉಂದು ಕಾಯೊಂದು ಉಂಡು. ಇಂದ ಇತ್ತಲೆ ಉಂದು ಪಚ್ಚೆ ಪೋದು ಇಂಚ ಆಂಡ್. ಮತ್ತು ಬೆಯ್ಯೋಡು ಉಂಡು, ಆ ಎಣ್ಣೆಡ್ ಬೆಯ್ಯೋಡು. ಒಂದು ಎಡ್ಡೆ ಆಂಡ ನಾನು ಮಕ್ಕಳ ಮಲ್ಪೊಯ ಅಂತ. ಒಂತೆ ಐಕಾತ್ರ ಒಂತೆ ಮೂಜುಪ್ಪು ಎಂಕಲೆಗ್ ಏತ್ ಬೋಡು. ನನ ಒಂತೆ ಊರುಗು ಪೋನಾಗ ಪತ್ತೊಂದು ಬರ್ಪ ಉಪ್ಪು ಉಪ್ಪಡು. ಅಮ್ಮ ತೂವೊಡು ದುಂಬು. ಯಾನ್ ಬರ್ಪಿನಿ ಪಂಡ ಆಂಡ್, ಮಾತೆರೆಗ್ಲ ಕೆಲಸ ಕೊರೊಂದಿತ್ತೆರ್. ಇಂದ ಎಂಕೊಂದು ಮುಂಚಿ ಕಂತ್ ಕೊರ್ಲ ಎಂಕ್ ಪಾಪ ಅಂದ್. ಅವೇ ಪನ್ಪುನತ ದುಂಬು ಸಂಬಂಧೊಡು ನಮ ಎಂಕಲೆಗ್ ನಮೋನೆ ತೋಜವೆ ಅಂದ್. ದುಂಬು ಈ ಒರ್ತಿ ಒರ್ತಿ ಪಂಡ ಮಸ್ತ್ ಕಡಮೆ ಉಪ್ಪು ಅಂದ್. ಓಕೆ, ಎನ್ನ ತಿದ್ದಿಗ್ ಒರ್ಂಬ ಜೋಕುಲು, ಒಂಜಿ ತಿದ್ದಿಗ್ ಒರ್ಂಬ ಜೋಕುಲು, ಒಂಜಿ ತಿದ್ದಿಗ್ ಆಜಿ ಜೋಕುಲು, ಬೊಕ್ಕೊಂಜಿ ಪಪ್ ದೊಡ್ಡನ ಮೆಗ್ದಿ ಪಲಿಯಲ್ಲು ಅಕುಲು ಅಂಚೆನೆ ಕೆಲವೆರ್. ಒಂಜಿ ಒಂಜಿ ದೊಡ್ಡ ಒಂಜಿ ಪೊಣ್ಣು ಮಾತ್ರ ಮಾಮಿ ಕುಡ್ಲದಾರ್. ನಾನು ಬೊಕ್ಕ ಪೂರ ಒರ್ಂಬ ಎಡ್ಮ ಏಳು ಅಂಚ ಅಂಚ ಉಪ್ಪು ಮಸ್ತ್ ಮಸ್ತ್. ಹಾಂ, ಅಂಚ ಅಕುಲು ಮೆಗ್ದಿ ಪಲ್ದಿ ಪೂರ ತೀರ. ಎಂಕ್ ಆಶೆ ಆಪುಂಡು ಎಂಕುಲ ಮಸ್ತ್ ಮಸ್ತ್ ಜೋಕುಲು ಇತ್ತಿನಿ ಅಮ್ಮಗ್ ಪಂಡು ಅದ ಆಪುಂಡು. ಪೂರ ಇತ್ತುಂಡಲ ಕೆಲವೇರು ಜೋಡು ಪೂಜೆರ್ ಅದ ಅಂಚ. ಒಂಜಿ ಸಂಭ್ರಮನೆ ರಜೆತಾಗ ಮಾತೆಲ್ಲ ಬರ್ಪುನಿ. ಮಾತ ಉಪ್ಪಡು, ಪುಳಿ, ಹಪ್ಪಳ ಪೂರ ಪತ್ತೊಂದು ಪೋಪುನಿ. ಕೆಲವರಿಗೆ ಅವೇ ಕೆಲಸ ಪಾಪ ಅಪ್ಪಮ್ಮಗ್ ಅಮ್ಮನ ಕಲೆಗ್ ಹೆಚ್ಚಾದ ಬೊಕ ಅಜ್ಜಿನ ಕಲೆಗ್ ಪೂರ ಅಕ್ಲೆಗ್ ಪೂರ ಮಲ್ತ್ ಮಲ್ತ್ ಕೊರ್ಪುನಿ. ಬೊಕ ಕಡೆಗಾನಗ ತೂಲೆಗೆ ಇತ್ತೆ ಕೆಲವೆರ್ ಪಾಪ ಒರಿ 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 ಉಲ್ಲೆರ್ ಒಂಜೊಂಜಿ ಇಲ್ಲಾಡ್ ಕೆಲವರಿಗೆ. ಎನ್ನ ಅಮ್ಮ ಯಾನ್ ಮೂಲಿತ್ತೆತ ಅದಾಗ ಎನ್ನ ಅಮ್ಮ ಒರ್ತಿರು. ಪಪ್ಪ ತೀರಿ ಬೊಕ ಎನ್ನ ಅಮ್ಮ ಒರ್ತಿ ಇತ್ತೆರ್ ಅವಳು ಇಲ್ಲ ಪಪ್ಪ ಗೊತ್ತಿಲ್ಲ. ನಾನು ಯಾನ್ ಬೊಕ್ಕ ಎಂಕ್ ಅರೆಗ್ ಎಂಕ್ ಕೊಡಿಗೆ ಪಂಡ ಅಂಚತ್ತು ದಾಲ ಹುಷಾರಿಜ್ಜಿದ ಬರ್ರೆ ಪೋರೆ ಪೂರ ಒಂಜಿ ಆಸ್ಪತ್ರೆ ಇಜ್ಜಿ, ಮುಲ್ಕಿಗೆ ಬರೋಡತ ಅಂಚ. ಐಡ್ದು ಬೊಕ್ಕ ಅಮ್ಮ ಆಜಿ ವರ್ಷ 6 ವರ್ಷ ಎನ್ನ ಕಂಡನೆಲ್ಲಡಿತ್ತು ಪಂಡ ಮೆರೆನ ಮೆಗ್ಯನ ಇಲ್ಲ ಆಯನ ಬುಡೆದಿ ಪಂಡ ಒಂಜಿ ಎನ್ನ ಮಲ್ಲ ಒಂಜಿ ಪುಣ್ಯ. ಎನ್ನ ಮಾಮಿಲ ಅಂಚನೆ, ಮಾಮಿನ ಅವೇ ಮೇರ್ನ ಮೆಗ್ಗೆ ಮೆಗ್ಯನ ಬುಡೆದಿ ಅಕುಲು ಪೂರ ಭಾರಿ ಪೊರ್ಲುಗು ತೂತೆರ್ ಎನ್ನ ಅಮ್ಮ. ಕಡೆಕ್ ಸೈನಾಗ ಎನ್ನ ಅಮ್ಮ ಪನ್ಪುನಿ ಎಂಕ್ ಅಡೆಗೆ ಪೋಡು ಪಂಡ್, ಅಲ್ನಡೆಗೆ ಪೋಡು ಪಂಡ್. ಅಲ್ಪ ಪೋದು ಬೊಕ್ಕ ತೀರ್ಪೋಯಿನಿ. ತೂಲೆ ಒಂಜಿ ಸಂಬಂಧ ಪನ್ಪುನಿ ಖಾಲಿ ಪಂಡ ಸಂಬಂಧ ರಕ್ತ ಸಂಬಂಧನೇ ಬೋಡು ಪಂದ್ ಇಜ್ಜಿ. ಹಾಂ ಅಂದ್ ಎನಡ್ದ್ ಪೊರ್ಲುಡು ಯಾನ್ಲ ಆತ್ ಲಾಯ್ಕ್ ತೂತೆ ಎನ್ನ ಅಮ್ಮನ್. ಆತ್ ಪೊರ್ಲುಡು ಆತ್ ಮೋಕೆಡ್ ಇತ್ತೆಲ ಪನ್ಪೊಡು ಎನ್ನ ಮಲ್ಲಮ್ಮ ಪಂದ್. ಹಾಂ, ನಾನು ಅಪೂರ ಎಂಚಿನ ಗೊತ್ತುಂಡ ಅವ್ಲ ಒಂಜಿ ಋಣಾನು ಸಂಬಂಧನೆ. ಎನ್ನ ಅಮ್ಮಗುಲ ಅಂಚ ಪರಿ ಇತ್ತುಂಡು ಪಂಡ ಏರ್ಲ ನಿಕುಲು ಒಂಜಿ ಕೇನ್ಲೆ ಓಲ್ಲ ಓಲ್ಲ ಕಣ್ಣನಿಲ್ಲಾಡ್ ಎನ್ ಅಕಲ್ನ ಏರ್ನ ಮರ್ಮಲ್ನ ಅಮ್ಮನ ತೂತಿನ ಒಲ್ಪ ಮಸ್ತ್ ಕಡಿಮೆ ಆತ ಅಂಚಿನ ಪೂರ. ಅಂದ್ ಪನ್ಪಿನಿ ನಮ ಸಂಬಂಧ ದೀವೊಂದುಕೊಂಡ ನಮ ಎಡ್ಡೆ ಆಂಡ ಬೇತೆಕುಲ್ಲ ನಮಕ್ ಎಡ್ಡೆ ಉಪ್ಪುವೆರ್. ಆಂಡ ಮಸ್ತ್ ಜನ ಅವೆನ್ ತೆರಿಯೊನುಜೆರ್ ಆತೆ. ಅವು ಬಂಗ ಉಪ್ಪಡಿತ್ತೆ ನಮ ಉಪ್ಪಡು ಉಪ್ಪಡ್ದ ಸಂಬಂಧ ಅಂಚ ಪಾತೆರಿನಿ ಯಾನ್. ಉಂದುಲೆಟೆ ಯಾನ್ ಉಪ್ಪಡು ಆಂಡ್ ಅವೆನ್ ಗೆತ್ತುದು ಈ ಬಾಜನಗ್ ಪಾಡುವೆ ಯಾನ್. ಒಂದು ಕುಕ್ಕು ಪುಳಿ ಉಂಡು. ಮತ್ತೆ ಒಂಚೂರು ಒಂದು ಎಣ್ಣೆ ಒರಿದುಂಡು ಅದನ್ನಿತ್ತೆ ನಾನು ಬೆಳ್ಳುಳ್ಳಿ ಪಾಡುವೆ. ಬೆಳ್ಳುಳ್ಳಿ ಬೊಕ್ಕ ಈ ಬೇವು ಸೊಪ್ಪುಂಡತ ಅವೇನು ಒತ್ತು ಪಾಡುವೆನ ಒತ್ತು ಪರಿಮಳನೆ ಊರ್ದ ಬೇವು ಸೊಪ್ಪು ಇನ್ನೂ ನಿಂಗೆ. ಇತ್ತೆ ಬೆಳ್ಳುಳ್ಳಿ ಕಾಯಿ ಒಂದು ಬನ್ನಾಗ ಒಂದು ಪೂರ ಐತೆ ಕಾಯಿಂಡು ಕೆಂಪಾಂಡು ಅದಾಗ ಯಾನು ಇದು ತಿನ್ನ ಕುಕ್ಕುನ ನೊರ ಪಾಡುವೆ ಯಾನು ಇಕ್ಕೆ. ಕಂಡ ಸರಿ ವರ ಕೊದಿಪುರ. ಊರ್ದ ಕುಕ್ಕುದಲ್ಲೇ ಕೈ ಇಜ್ಜಿ ಅಂಡಲ ಕುಕ್ಕುಕ್ಕೆ ಒಂದು ಶ್ರೀಲಂಕಾ ತೋಜಿ ಉಂಟು ಒಂದು ಕುಕ್ಕು. ನಮ್ಮ ರಾವಣ ಅಲ್ಪನೆ ಇತ್ತಿನತ ಶ್ರೀಲಂಕಾ ರಾವಣನ ಊರ್ದ ಉಪ್ಪಡು. ಕುಕ್ಕು ಉಪ್ಪಡು ಜರ್ಮನಿ ಯಾವ ತೆಪ್ಪುಗತ ನಾನ ಉನೇನು ಅಡೇಗೆ ಉಪ್ಪಡು. ಈ ಕಾವಲಿನೇ ಕೊನಪೆ ಐತೆ ಒಂಚೂರು ಅಡೇಗೆ ಚಪ್ಪಾವಡು. ಟೈಟ್ ಮುಟ್ಟರೆ ಇಜ್ಜಿ ಪೂರ. ഇങ്ങനെ ದೆಪ್ಪನ ಉಂಡೆ ನೈಟ್ ಒಂಚೂರು ಎಣ್ಣೆ ಪಾಡು ಒಂಚೂರು ಯಾವ ಒಂಚೂರು ಯಾವ. ಸೊ ಒಂದು ಎಣ್ಣೆ ಬೆಚ್ಚ ಈ ಕೊತ್ತಂಬರಿ ಜೀರಿಗೆ ಎಡ್ಡೆಮುಂಚಿ ಮೆಂತೆ ಪೂರ ಪಾಡುದು ಬೊಕ್ಕ ಅವೇನು ಯಾನ್ ದಾದ ಮಲ್ಪೆ ಕುಟುದು ದೀಪೆ ಒಂದು ಉಂದೇನುಂಡತ ಪೊತ್ತುದು ಅವೇನು ಒಂದು ತೆಪ್ಪೆ ಒಂದು ಏನು ಬಂದ್ ಮಲ್ಪೆ. ಪಟ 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 ಪೊಪ್ಪಣತ ಐಟ್ ಎತ್ತಿ ಬೆಚ್ಚಡೆ ಉನ್ನೋಡು. ಯೋ ಒಂಚೂರು ಚಪ್ಪಾಯ ಬೊಕ್ಕ ಕುಟ್ಟು ಒಂದು ಪೂರ ಪುತ್ತು ದಿನ ಉಂಡದೆ ಅವೇನು ಪೂರ ಐತೆ ಯಾನು ಮುಂಚಿ ಮೆತ್ತೆ ಅರಿಶಿನ ಹಿಂಗು ಪೂರ ಪಾಡ್ಗ ಪಾಡ್ದು ಯಾನ ಅವೇನು ಕಡೆ ಪಂಡ ಪೊಡಿ ಮಲ್ತ್ ಪತ್ ಕಡೆ ತೋಜ ತುಲೆ ಒಂದು ಉಪ್ಪಡು ಅವು ಮುಂಚಿ ಸಾಸೆಮಿ ಒಂದು ಪೂರ ಒಂದೇನು ಯಾನೆಟ್ಟು ಮಲ್ತೆ ಐಕ್ ಒಂಚೂರು ಉಪ್ಪುದ ನೀರ್ಲ ಪಾಡಿ ಪಂಡ ಒಂಚೂರು ಸಣ್ಣ ಆವಡು ಪಂಡದು ಅಂಚ ಒಂದಿತ್ತೆ ಉಪ್ಪಡ್ದ ಪೊತ್ತಿನ ಪೊಡಿ ಪಂಡ ಒಂಚೂರು ಉಪ್ಪುದ ನೀರು ಪಾಡ್ದು ಅವೇನು ಒಂತೆ ಸಣ್ಣ ಮಲ್ತೆ ಬೊಕ ಒಂದು ಒಂದು ಕಲ್ಲಡು ಗುದ್ದಿಯಾನಿ ಅವೇನು ಒಂದು ಕೊತ್ತಂಬರಿ ಜೀರಿಗೆ ಕಂಚಿನ ಇತ್ತು ಎಡ್ಡೆ ಮುಂಚಿ ಅವು ಪೂರ ಒಂಚೂರು ಚೂರು ಒಂಚೂರು ಮೆತ್ತೆ ಅವು ಪೂರ ಪಾಡ್ದು ಪಂಡ ಅಡೇಗೆ ಕುಟ್ಟಿಯಾನಿ ಎನ್ನ ಎಲ್ಲಿಯ ಕಲ್ಲು ಚೆನ್ಮನಿಡು ಒಂದುಂಡತ ಒಂದುಲ ಒಂದಾತುಂಡು ಅಂಚ ಇತೆಯಾನ ಒಂದು ಉಪ್ಪಡ್ದ ಕೊಕ್ಕು ಒಂದು ಒಂದರ್ಧ ಪೊತ್ತಿನ ಪಂಡ ಒಂಚೂರು ನೀರು ಮಲ್ದೆ ದಾಯ ಪಂಡ ಅವು ಉಪ್ಪು ನೀರು ಅಂಚ ಉಪ್ಪು ನೀರ್ಲ ಪತ್ ಉಪ್ಪುಲ ಪತ್ತೋಡು ಆತ ಉಪ್ಪು ಐಟ್ಲ ಉಂಡು ನೆಟ್ಲ ಉಂಡು ಬೊಕ್ಕ ತೂಕ ಎಂಚ ಒಂದು ಪಾಡುನ ಉಪ್ಪಾಡು ಜರ್ಮನಿ ಅಂಚ ಬೊಕ್ಕ ಒಂದು ಒಂದು ಕೊಡೆ ಉಪ್ಪು ನೀರ್ದ ಮಲ್ತದೀತಿನ ಅಂಚ ಒಂದು ಇತ್ತೆ ಪೊಡಿ ಮಲ್ದೆತ ಜೀರಿಗೆ ಕೊತ್ತಂಬರಿ ಒಂದು ಪೂರ ಇತ್ತೆ ದಾದ ಮಲ್ಪಯಾನು ಉಂದೇನಿತ್ತೆ ನೆಕ್ ಪಾಡು ತೂಪೆಯಾನು ಏತ್ ಪೋಡು ಪಂದು ಇಂಚ ಪತ್ತೆ ಪಂಡನಿ ಕರಿ ಕೊತ್ತಂಬರಿ ಪಾಡು ಪಾ ಪೂರ ಪಾಡುಗ ಬೋಡಾಪು ಕೈ ಪಾಡುಚ್ಚಿ ಇನ್ನು ಕೈ ಪಾಡ್ರೆ ಬಲ್ಲಿಗೆತ ಉಪ್ಪಾಡು ಮಲ್ಪುನಾಗ ಅಂಚ ಬೊಕ್ಕ ಒಂದೊಂದು ನೆಕ್ಕೆ ಪಾಡ್ದು ಮುರಿ ಎಡ್ಡೆ ಗಸಿಟ್ಟುನು ಆತ ಎಡ್ಡೆ ತೂಕ ಬೊಕ್ಕ ನೀರು ಬೋಡಾಂಡ ನೆಕ್ಕೆ ಒಂದು ಮಲ್ತುದು ಪಾಡು ಉಪ್ಪಡು ದಾದ ಮಲ್ಪ ಗೊತ್ತುಂಡ ಕೈ ಒಂಚೂರು ದೆಕ್ಕುದು ಬತ್ತೆ ಬೊಕ್ಕ ಒಚ್ಚಿದ್ದು ವೆಯ್ಟ್ ಮಲ್ಪುಗ ಇತ್ತೆದಾದ ಬೊಕ್ಕ ಒಂದು ಪೊಡಿ ಮಲ್ತಿನಿ ದೀತಿನ ಅವೇನ ಚೂರು ಚೂರು ಐಕೆ ದಾಳ ಮಲ್ಪೊಡು ತಕ್ಕರೆ ಬಲಿ ಆತ ಐಕತ್ರ ಪೂಜಿ ಪೂಜಿ ಪಾಡು ಎಣ್ಣೆ ಮೂರು ಇಂಚಿನ ಒಂದು ಪಂದು ಅಂಚ ಒಂಚೂರು ಕೈ ಪಾಡುವೆ ಗೊತ್ತಾಪುಂಡ ಬೊಕ್ಕ ಎನ್ನ ಕೈ ಎಡ್ಡೆನ ಪಡಿಕೆನ ಒಂದು ಅದು ಕುಕ್ ಎಡ್ಡೆ. ಮೂಜಿ ಕುಕ್ಕು ಈ ತಾಂಡು ಒಂದಿನ ಒಂಜಿ ವಾರ ಓಡು ಬೊಕ್ಕ ಅವೇನು ಸೀಂಟದು ಸೀಂಟದು ಪಡೆಯುತ್ತೆ. ಊರುಡು ಭರಣಿ ಉಂಡು ಎನ್ನ ಪತ್ತಸದೋಲಾಯ್. ಅವೆನ್ನ ಪೇಪರ್ ಉಂಟು ತೋರ್ಚಿದೆ. ಸೊ ಒಂದು ಎನ್ನ ಕಣ್ಣನೆ ಪನ್ಪುನಿ ಮಾಮಿನ ಉಪ್ಪಾಡು ಪಂಡ ಎನ್ನ ಅಮ್ಮನ ಉಪ್ಪಾಡಿಗೆ ಒಂದು ಬೇವು ಸೊಪ್ಪು ತೂವಂದ ಇತ್ತೀಚೆಗೆ ಒಂದು ಎನ್ನ ಮೈತಿರಿ ತೂಕ ಲಡಕೇನು ನನ್ನದ ಹೆಂಚಿನ ಒಂದು ಸಂಗತಿ ಒಂದು ಅಮ್ಮನ ಉಪ್ಪಡ ಇಜಿಡ ಬಂಗ ಆಪುಂಡು ನಲ್ಲ ಎಡ್ಡೆ ಆಪುಂಡು ಮಸ್ತ್ ಅಂಡ ರುಚಿ ಉಪ್ಪುಂಡು ಉಪ್ಪಡು ಅಟಿಲ್ಡ್ ಬಾರಿ ಹುಷಾರು. ಮಾಮಿಲ ಕಪ್ಪ ರೊಟ್ಟಿ ಪೂರ ಮಲ್ಪುನು ಅತ್ನ ಕಪ್ಪ ರೊಟ್ಟಿ ಬಾರಿ ತುಲೆ ಪನ್ಪಿರ್ತ ಸಂಬಂಧ ಒಂದು ಅವು ಕಪ್ಪ ರೊಟ್ಟಿದ ಸಂಬಂಧ ಎನ್ನ ಮಾಮಿನ ಸಂಬಂಧ ಅಂತ. ಮತ್ತು ಇಜ್ಜಿ ಅಂದಿಪ್ಪನಾಗ ಗೊತ್ತು ನೆನಪಾರ್ಪುಂಡು ಮಾತೆರ್ನಾಲ. ಮತ್ತು ಕೈ ದಿಕ್ಕುವೆ ಅಲ್ಪನೆ ಒಂಚೂರು ತೂಪೆ ಅನ್ನ ರುಚಿ ಆಯ್ತಾ ಪೆನ್. ಚೂರು ಉಪ್ಪು ಬೋಡೈಕ್ ಅಂಡ ಯಾನೆತ್ತೆ ಉಪ್ಪಡು ಉಪ್ಪು ಬುಡ್ಪುಂಡು ನಾನು ಅದನ್ನಟ ಕಾಪು ಒಂಚೂರು ತುಲೆ ಒಂದು ಒಲಿಯುವುದ ಎಣ್ಣೆ ಪಾಡ್ಗ ಎಣ್ಣೆ ಚೂರು ಹೆಚ್ಚು ಚಿನ್ನ ಇಟ್ಟು ಪಂಡ ಎಣ್ಣೆ ಬೂರ್ನಾಗ ಆಯ್ತಾ ರುಚಿ ಬೇತೆ. ಒಂದು ಎಣ್ಮೆದ ಎಣ್ಣೆ ಮತ್ತು ಒಲಿಯುವುದ ಎಣ್ಣೆ ಮುಂಚೆನೆ ಉಪ್ಪಡು ಒಂದು ಒಂದು ಯಾನಿನಿ ಸಂಬಂಧದ ಉಪ್ಪಡು ಮಲ್ತೆ ಪಂಡ ಎನ್ನ ಅಮ್ಮನ ಪಲಾಯನ ಮಗಲ್ನ ಪಂಡ ಎಲ್ಯಾಲು ಎನ್ನ ಅಮ್ಮನ ಮೋಕೆದ ಮರ್ಮಲು ಕೌಶಲನ ಒಂಜಿ ಹದೊಟ್ಟು ಯಾನು ಜರ್ಮನಿಡು ಮಲ್ತಿನ ಒಂಜಿ ಉಪ್ಪಡು ಆಯ್ತಾ. ಅರ್ಥ ಇತ್ತೆ ಆಲ್ನ ಬೇತೆನೆ ಅವು ಪಂಡ ಯಾನು ಮಲ್ತಿನ ಬೇತೆನೆ ಯಾನ್ ಇತ್ತೆ ಎಣ್ಮೆದ ಎಣ್ಣೆ ಒಂದು ಒಂದು ಮಲ್ದಿಜ್ಜಿ ಅಂಚದ ಯಾನು ಒಲಿಯುವುದ ಎಣ್ಣೆಗೆ ತೊಂದೆ ಅಂಚ ಒಂಚೂರು ಚೂರು ಬೇತೆ ಎಣ್ಣೆತ ಅಂಚೆನೆ ರುಚಿಲು ಒಂಚೂರು ಬೇತೆನೆ ಅವು ಅಂಚ ಯಾನು ಉಪ್ಪಡು ಮಲ್ತೆ ತುಲೆ. ಒಂತೆ ದಿನ ಹೊಡ್ದು ಬೊಕ ಒಂದೇಕ್ ಒಂಚಿನ ಕುಪ್ಪಿದ ಕುಪ್ಪಿದನೆ ಭರಣಿ ತೂಕ ಐಕ ಪಾಡದು ಯಾನು ನಿಕಲಿ ತೋಜಾವೆ ಯಾನು ಓದು ಬರ್ಪೆ ನಿಕಲಿಗೆ ಮಾತೆರೆಗ ಸೋಲ್ಮೇಲು ಎನ್ನ ವಿಡಿಯೋ ತೂಲೆ ತೂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಆ ಕೆಂಪುದ ಬಟನ್ ಉಂಡತೆ ಅವೆನ್ ಒತ್ತುಲೆ ಐಡ್ದು ಒಕ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಒಕ್ಕ ನಾನೊಂಜಿ ವಿಡಿಯೋಡು ಬರ್ಪೆ. ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟೀಸ್ ಕಿಚನ್. ನಿಕುಲು ಬಾನುನ ಅಟಿಲ್ ಪಂಡಲ ಅವು ಬರ್ಪುಂಡು ಅಂದ್. ಅವೇ ಯಾನ್ ಪೋದು ಬರ್ಪೆ.